ಆತ್ಮೀಯರೇ, ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರಿನ ಕೆಲವು ವರ್ಷದಿಂದ ಸಮಾಜಮುಖಿ ಕಾರ್ಯಕ್ರಮದ ಒಟ್ಟಿಗೆ ನಮ್ಮ ಈ ಒಂಜಿ ವೃಕ್ಷಾಂಕುರ ರಕ್ಷಾಪನ ಒಂಜಿ ಕಾರ್ಯಕ್ರಮ ಕರಿನ ಕೆಲವು ವರ್ಷದಿಂದ ಬಾರಿ ಎಡ್ಡೆಡ್ ನಡ್ತೊಂದುಂಡು. ಸಮಾಜದ ಹಿರಿಯಕಲು, ಸಮಾಜ ಸೇವಕರು, ಅವೇ ರೀತಿ ರಾಜಕೀಯ, ಅವೇ ರೀತಿ ನಮ್ಮ ಸದಸ್ಯರನ್ನ ಇಲ್ಲಲು ದೈ ನಡ್ಪನ ಮುಖಾಂತರ ಆ ಒಂಜಿ ಕಾರ್ಯಕ್ರಮಗೂ ಪೊರ್ಲುದ ಚಾಲನೆ ಕೆಲವು 2-3 ವರ್ಷದಿಂದ ಕೊರೊಂದಿಲ್ಲ. ಇನ್ನಿತಾರಿತ ದಿನ ಬಾರಿ ಒಂಜಿ ಖುಷಿ ಆವೊಂದು ಬನ್ನಾಗ ಈ ಒಂಜಿ ಲಾಕ್ಡೌನ್ದ ದಿನಟು ದೈ ನಡ್ಪನ ಪನ್ಪಂಚಿನ ಬಾರಿ ಒಂಜಿ ಖುಷಿದ ವಿಷಯ. ಐದು ಖುಷಿದಾದ ಬನ್ನಾಗ ಒಂಜಿ ಸೇನಾನಿನ ಇಲ್ಲಲು ಎಂಗ್ಲೊಂಜಿ ದೈ ನಡ್ಪುನಿಂದ ಬರ್ನಿಕ್ಕೆ ಎಂಗ್ಲೆ ಮಸ್ತ್ ಖುಷಿ ಆವೊಂದು. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ದ ಒಂಜಿ ಧ್ಯೇಯದಾದ ಪಂಡ ಸೇನಾನಿ ಅಕ್ಲಿಗೆ ಕೊರ್ಪುನಂಚಿನ ಮರ್ಯಾದೆ, ಅವೇ ರೀತಿ ಗುರು ವಂದನಾ ಕಾರ್ಯಕ್ರಮ, ಕೆಲವು ಕಾರ್ಯಕ್ರಮದೊಟ್ಟಿಗೆ ಈ ಒಂಜಿ ವೃಕ್ಷಾಂಕುರ ರಕ್ಷಾಪನ ಕಾರ್ಯಕ್ರಮ. ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಎಂಗ್ಲಿ ಶೇಖರ್ ಕಣ್ಣೀರ್ ತೋಟನ ಇಲ್ಲದೆ ನಡೋಡು ಪಂಡದಕ್ಕೆ ಎಂದಿತ್ತ ಆರೊಂಜಿ ದಾದನ ನಮ್ಮ ಒಂಜಿ ಭಾಗ್ಯ ಬನ್ನೋಡು ಸೇನಾನೆಲ್ಲ ನಡ್ಪನಂಚಿನ ಭಾಗ್ಯ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನಕ್ಕೆ ತಿಗದನು ಸುರುಕಾದ ಆ ಕೃಷ್ಣಣ್ಣ ಪಂಡದ ಸೇನಾನಿ ಅರೆಗೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಬತ್ತಿದ್ದು ಹೃತ್ಪೂರ್ವಕ ಸ್ವಾಗತನ ಕೊರೊಂದಿಲ್ಲ. ಅವೇ ರೀತಿ ಯಾರನ್ನ ಧರ್ಮಪತ್ನಿಲ ಯಾರನ್ನ ಸುಪುತ್ರಿಯರ್ಲೊಲ್ಲೇರು ಅರೆಗ್ಲ ಪ್ರೀತಿದ ಸ್ವಾಗತ ಕೊರೊಂದು ಭಗತ್ ಸಿಂಗ್ಗೆ ದುಂಬುರ್ದಿಂಚಲ ಸಲಹೆ ಸಹಕಾರ ಅವೇ ರೀತಿ ಎಂಗುಲೊಟ್ಟಿಗೆ ಆತ್ಮೀಯತೆ ಹಿಡಿತಂಚಿನ ಕೊಟೆಕಾರ್ ಪಟ್ಟಣ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಂಚಿನ ಶೇಖರ್ ಕಣ್ಣೀರ್ ತೋಟ ನಮ್ಮೊಟ್ಟಿಗೆ ಎಲ್ಲರೂ ಅರೆಗ್ಲಾನ ಪ್ರೀತಿಯಾದ ಸ್ವಾಗತನ ಕೊರೊಂದಿಲ್ಲ. ಅವೇ ರೀತಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನನು ಬಾರಿ ಪೊರ್ಲುಡು ನಡತೊಂದು ಕೊಂದೊಂದು ಪುನಃ ಆಯ್ತು ಅಧ್ಯಕ್ಷರಾಯನಂಚಿನ ಜೀವನ್ ಕುಮಾರ್ ತೋಕೊಟ್ಟುಲ್ಲೇರು ಅರೆಗ್ಲ ಪ್ರೀತಿಯಾದ ಸ್ವಾಗತನ ಕೊರೊಂದು. ಅವೇ ರೀತಿ ಗೌರವ ಅಧ್ಯಕ್ಷರಾಯನಂಚಿನ ರಾಕೇಶ್ ಬೈಪಾಸಲ್ಲೇರು ಅರೆಗ್ಲ ಪ್ರೀತಿಯಾದ ಸ್ವಾಗತನ ಕೊರೊಂದು. ಭಗತ್ ಸಿಂಗ್ದ ಈ ವೃಕ್ಷಾಂಕುರ ರಕ್ಷಾಗೂ ಒಂಜಿ ಸಹಕಾರ ಕೊರೊಂದಿತ್ತನಂಚಿನ ಪರಿಸರ ಪ್ರೇಮಿ ಮಾಧವಳ್ಳಲ್ಲೇರು ಅರೆಗ್ಲ ಆಯಾನ ಪ್ರೀತಿದ ಸ್ವಾಗತನ ಕೊರೊಂದು. ಬತ್ತಿಂಚಿನ ಮಾತೆರೆಗ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಪ್ರೀತಿದ ಸ್ವಾಗತ ಕೊರೊಂದು ಸುರುಕಾದ ಶೇಖರಣ್ಯ ಈ ಒಂಜಿ ವಿಷಯದ ಬಗ್ಗೆ ರೆಡ್ ಪಾತ್ರೆಯನ್ನು ಬಣ್ಣದಕ್ಕೆ ಏನೊಂದು ಮಾತೆರೆಗ್ಲ ಆಟಿದ ಅಮಾಸ್ಯದ ಶುಭಾಶಯನು ಕೊನೊಂದು. ಇನಿ ನಮ್ಮ ಕಣ್ಣೀರ್ ತೋಟು ಈ ಒಂಜಿ ಕಣ್ಣೀರ್ ತೋಟ ಪ್ರದೇಶ ಎಂಚೆತ್ತಿನ ಬಂಡ ಒಂಜಿ ಗುಡ್ಡೆ ಪ್ರದೇಶ ಆದಿತ್ತು ನೇಟ್ ದಾಲ ಒಂಜಿ ಈ ಸ್ಥಿತಿ ಮರ ಅವಡು ಅವತ್ತಂಡ ಹೂವೆ ದೈ ನಡುಪು ನಂಚಿನದಲ್ಲ ಇದ್ದ ದಯಬಂಡಕ್ಕೆ ಕ್ರಿಸ್ಟನ್ನೆಲ್ಲ ವಿಲಾಸ ಕನ್ನಕ್ಲೇನೆ ಅಂತ ಸುರುಕಾದಕ್ಲೇನೆ ಅನ್ನಕ್ಲೇನೆ ಗೌರವ ಅನ್ಪು ದಯಬಂಡ ಮಾಧವನ್ನೆಲ್ಲ ಈ ಒಂಜಿ ದೈ ನಡುಪುನ ಕಾರ್ಯಕ್ರಮ ಇತ್ತೆ. ನಾನು ಭಗತ್ ಸಿಂಗ್ ಪ್ರತಿಷ್ಠಾನದಕ್ಕಲು ಇನಿ ಜೀವನ ಅದುಪುರೆ ಗೌರವ ಅಧ್ಯಕ್ಷ ರಾಕೇಶ್ ಅದುಪುರ ಅಂಚಾಕಲ ಟೀಮು ಇನಿ ಬತ್ತದ ಮೂಲ ದೈ ನಡೋಡು ಅಂದ ಮುಖ್ಯವಾದ ಇಂಕ್ಲೆ ಮುಲ್ಪದ ಬೇರೆ ಒಂಜಿ ನಿವೃತ್ತ ಸೇನಾನಿ ಆದ ಮುಲ್ಪ ಈ ಒಂಜಿ ಚಟುವಟಿಕೆ ಇಂಚಿನ ಒಂಜಿ ಪರಿಸರನು ಒಂಜಿ ಎಡ್ಡ ರೀತಿಯ ಮನ್ಪುನಂಚಿನ ಎಂಕಲ್ನ ಕ್ರಿಸ್ಟಾನಿ ಇನ್ನಿತ ಈ ಮರಲ ಇನ್ನಿತ ದೈಲ ಅಂಚೆನೆ ದಯಬಂಡ ಮಾಧವನ್ನಾಗ ಸಾಧಾರಣ ವಾ ದೈ ಓಲು ಎಂಚಿನ ಓಲು ನಡ್ಪುನಿ ಪನ್ಪುನೇಕ ಸಾಧಾರಣ ಸಾಲು ಮರ ತಿಮ್ಮಕ್ಕಲಕನೆ ಮಾತಲ ಗೊತ್ತಿತ್ತು ರೀ ಮಾಧವನ್ನಿ ಭಾರಿ ಖುಷಿ ಆಪುಂಡು ದಯಬಂದ ಅಂಡ ಒಂಜಿ ಲಕ್ಷ್ಮಣ ಫಲ ದಯಬಂದ ಅಂಡ ಕ್ಯಾನ್ಸರ್ಗೆ ಭಾರಿ ಆತೊಲ್ಲಿ ಮಲ್ಲ ಮರದಿಗೆ ದಯಬಂಡ ಈ ಮರ ಎಂಕಲ ಇಲ್ಲಲ್ಲ ಇತ್ತಂದು ದಯಬಂಡ ಈ ಕಾಯಿಗೆ ಒಂಜಿ ಕಾಯಿಗೆ 700 ರೂಪಾಯಿ ತೊಂದಿರು ಮಾರ್ಕೆಟ್ದ ರೇಟ್ 700 ರೂಪಾಯಿ ತೊಂದಿಲ್ಲ ಕ್ಯಾನ್ಸರ್ ಬಂದಾಗ. ಲಾಸ್ಟ್ ಟೈಮಿಗೂ ಈ ಕಾಯಿ ಈ ಮರಿಯಲ್ಲದ ಬರ್ತಡು ಒಂದಿನ ಟೈಮ್ ಆವನ್ನ ಬರ್ತಡು ಆಯ್ತಾ ಇರೆಲ್ಲ ಕೊನೋದು ಕಡೆದು ಆಯ್ತಾ ಕಡೆದು ಆಯ್ತಾ ರಸೋನು ಆ ಕ್ಯಾನ್ಸರ್ ಮರದಿಗೆ ಬಳಕೆ ಮಾಡ್ತಾರೆ ಎಂಕ್ಲೆ ಗೊತ್ತಿತ್ತು ದಯಬಂಡ ಎಂಕಲ ಎಲ್ಲರದೇ ಕೊನೋದು ಐತಿ ಸುಮಾರು 10 ಜನ ಕುಲ ಕೊನುತ್ತೀರಿ ಕ್ರಮೇಣ ದಯಬಂಡ ಕಾಯಿ ಸಾಧಾರಣ ಮಲ್ಲ ಅವನಿತ್ತಂದು ಕ್ರಮೇಣ ಅವು ದಾದನ ಒಂಜಿ ಕಾಯಿಗೆ ಎಂಚಿನ ಕೆಲವು ಟೈಮ್ ಪನ್ಪೇರು ಎಂಚಿನ ಅದನ್ನು ಕಣ್ಣು ಮುಟ್ಟುನ ಎಂಚಿನ ಅದನ್ನು ಪನ್ಪೇರು ಅಂಚ ಲಾಸ್ಟ್ಗೆ ಅವು ಕಾಯಿ ಬಜ್ಜಿ ಎಲ್ಲಿಯ ಒಂದು ಬತ್ತಂಡು ಆಂಡಲ ಆ ಎಲ್ಲಿಯ ಕಾಯಿನ ಕೊನೋದು ಐನ ಅರಿಟ್ಟು ದೀದು ಐನು ಪರಂದಾದ ತಿನ್ಪುನಂಚಿನ ವ್ಯವಸ್ಥೆ ದಯಬಂಡಂದು ಮಾತೆಲ್ಲ ಗೊತ್ತಿತ್ತು ದಯಬಂಡ ಕ್ಯಾನ್ಸರ್ ಬಂಡ ಮಾತೆಲ್ಲ ಪೋಡಿ ನಿಂತೀರಿ ಅಂಡ ಕ್ಯಾನ್ಸರ್ಗೆ ಮಲ್ಲ ಮರ್ದಿ ಎಂಚಿನ ಆತನ ಬಂಡ ಲಕ್ಷ್ಮಣ ಫಲಗೆ ಅಂಚಾದ ಪುನಾಗ ಎಂಕಲ್ಲ ಈ ಕಣ್ಣೀರ್ ತೋಟದ ಪ್ರದೇಶಡು ಇನಿ ಈ ಭಗವತ್ ಸಿಂಗ್ ಪ್ರತಿಷ್ಠಾನದಕ್ಕಲು ಬತ್ತದು ಈ ಒಂಜಿ ದೈ ನಡ್ಪುನ ಕಾರ್ಯಕ್ರಮ ಅಂತಾರೆ ನಿಕ್ಲೆಗೆ ದೇವೇರು ನನಂಚಿನ ಯೋಗ ಭಾಗ್ಯಲ್ಲ ಕೊರಡು ನಿಕ್ಲ ಹೆಂಚಿನ ಕಾರ್ಯಕ್ರಮ ಇತ್ತನ ಸಂಪೂರ್ಣ ಯಶಸ್ವಿ ಆಡು ಅಪ್ಪೆ ಮಲಯಾಳ ಚಾಮುಂಡಿನ ನಿಕ್ಲೆಗೆ ಪೂರ ಈ ಒಂಜಿ ದೈ ನಡ್ಪುನ ಮುಖಾಂತರ ನಿಕ್ಲ ಭಗವತ್ ಸಿಂಗ್ ನನಾತಲ ಎಡ್ಡೆ ಬುಲೆವಾಡು ಪಂದೊಂದು ಈ ಒಂಜಿ ಜಾಗೆಡ್ ಬತ್ತದು ಎಂಕ್ಲೆಗೆ ಪಾತ್ರಂಚಿನ ಅವಕಾಶ ಮಂತ್ರ ಅವೇ ರೀತಿ ಎಂಕ್ಲೆಗೆ ಈ ಒಂಜಿ ದೈ ನಡ್ಪುನ ದೈ ಬಂಡಲ ಎಂಕ್ಲೆ ಭಾರಿ ಖುಷಿತ ದೈ ಭಾರಿ ಸಂತೋಷದ ದಯ ಬಂಡ ಒಂಜಿ 10 ಜನಕ್ಕೆ ಒಂಜಿ ಉಪಕಾರ ಆಪುನಂಚಿನ ದೈ ಅಂಚಾದ ಪುನಗ ಈ ದೈ ಎಡ್ಡೆ ರೀತಿ ಬುಲೆವಾಡು ಅವೇ ರೀತಿ ನಿಖಿಲ್ನಲ್ಲ ಒಂಜಿ ಭಗವತ್ ಸಿಂಗ್ ನುವೇರಿ ಬುಲೆವಾಡು ಪನೊಂದು ಅವಕಾಶಕ್ಕೂ ಪಾತಿರೋದು ಎನ್ನಾರು ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ ಪಂಡಿಲಕ್ಕನೆ ಯಾನೊಂಜಿ 30 ವರ್ಷದ ತುಂಬು ಈ ಜಾಗದ ತುದಿತೆ ಅವು ಜಾಗ
ಅಂಚೆನೆ ಇತ್ತಂದ್ರೆ ಜೋಕುಲು ಗೊಬ್ಬೊಂದಿತ್ತೇರು ಎಂಕ್ ಮಾತೆರ್ಲ ಪಂಡೇರು ಬೇಲಿ ಪಾಡ್ಲೆ ಕಂಪೌಂಡ್ ಪಾಡ್ಲೆ ಪಂಡದು ಯಾನು ಇಜ್ಜಿ ಬರ್ಚಿ ಜೋಕುಲು ಗೊಬ್ಬೊಂದುಲ್ಲೇರು ಏತ್ನೇಟ ಗುಬ್ಬೇರು ಆತ್ನೇಟ ಮನ್ಪುಗ ಪಂಡದು ಡಿಸೆಂಬರ್ ಏನನ್ನು ಜೂನು ಮುಟ್ಟ ಜೂನು 2017ವರೆಗೆ ಯಾನಕ್ಲೇನು ಮೂಲು ವಾಲಿಬಾಲ್ ಕ್ರಿಕೆಟ್ ಮಾತ ಗುಬ್ಬೆರೆ ಸುರುಮಂತದೆ 14ನೇ ದಿನ ತಾನಿ ಮಾತ್ರ ಏನು ಬರ್ತದೆ ಪಂಡಿನ ನನ್ನ ಉಂತಲೇ ಬಂದದು ಇನ್ನೊಂದು ಖಾಲಿ ಗುಡ್ಡೆ ಇತ್ತಂಡು ಈ ಗುಡ್ಡೆನು ಇಂಚ ಮಂತಿನಿ ಖಾಲಿ ಒಂದೇ ಜನ నేను ಏರಿಯಾಗ್ಲಿಜ್ಜಿ ಖಾಲಿ ಈ ನೆತ್ತ ಗುಂಡಿ ಮಾತ್ರ ನಾನು JCB ದೆಪ್ಪದೆ ಕೆಲವುದ ಇನ್ನುಂಡು ನೆಟ್ಟು ಒಂಜಿ ನಾನು 25 ಕಂಗದ ಇದ್ದೀತೆ ಫಲ ಬರೋನುಂಡು ಬೊಕೊಂಜಿ 10-14 ತಾರೆದ ಇದ್ದೀತೆ ಕುಕ್ಕುದ ದೈ ಅಂಚನೆ ಒಂಜಿ 10-16 ಕುಕ್ಕುದ ದೈ ಉಂಡು ಗೋಂಕುದ ಮಾತ ದೈ ಉಂಡು ಮೇರು ಮಾಧವನ್ನೇ ಕಣ ಇದ್ರೆ ಈ ದೈ ಒಂಜಿ ಎಂಕ್ ಚಿಕ್ಕದಿಜಿ ಅವು ಏನು ಸೌಭಾಗ್ಯ ಐತೆ ಎಂಕ್ ಬಾರಿ ಖುಷಿ ಆಪುಂಡು ಅಂಚ ಅದು ಪುನಃ ನಿಖಿಲ್ ಮಾತೆರ್ಲ ಇಡ ಬರ್ತದೆ ಈ ಭಗತ್ ಸಿಂಗ್ ಪ್ರತಿಷ್ಠಾನ ದಕ್ಲು ಬರ್ತದೆ ಎನ್ನ ಈ ಬಿತ್ತಲಿಗೆ ಬರ್ತದೆ ಮಂತಿನ ಎಂಕ್ ಮಲ್ಲೊಂಜಿ ಹೆಮ್ಮೆ ತೋಜುಂಡು ಯಾನೊಂಜಿ ಎಕ್ಸ್ 30 ವರ್ಷ ಸರ್ವೀಸ್ ಮಂತದ್ದು ಬೈದಿನಿ ಅಂಚಾದ ಎಂಕ್ ಈ ಮರ್ಯಾದೆ ಕೊಟ್ಟಿನಕ್ಲ ಮಾತಿರಗಳ ಈ ಸಂಘದ ಅಧ್ಯಕ್ಷರಿಗೂ ಉಪಾಧ್ಯಕ್ಷರಿಗೂ ಪಕ್ಕ ನಮ್ಮ ಕಣ್ಣೀರ್ ತೋಟ ಶೇಖರನಗಳ ಯಾನ ಧನ್ಯವಾದ ಅರ್ಪಣೆ ಥ್ಯಾಂಕ್ಸ್ ಪ್ರತಿಷ್ಠಾನದ ವತಿರ್ದು ಕರಿನ 3 ವರ್ಷದಿಂಚ ಎಂಕಲ್ ಮಂತೊಂದು ಬರೋದು ಪಂಚನೊಂಜಿ ಪ್ರಮುಖವಾಯಿನಂಚಿನ ಕಾರ್ಯಕ್ರಮ ಈ ವೃಕ್ಷಾಂಕುರ ರಕ್ಷ ಮನೆಗೊಂದು ಗಿಡ ಪಂಪನಂಚಿನ ಒಂಜಿ ನೆಲೆಟ್ ಮಂತೊಂದು ಬರ್ಪಂಚಿನ ಕಾರ್ಯಕ್ರಮ ಕರಿನ 3 ವರ್ಷದಿಂಚಲ ನಿರಂತರವಾದ ಈ ಜೂನ್ ತಿಂಗಳದ್ದು ಒಂಜಿ ಆಗಸ್ಟ್ ಸೆಪ್ಟೆಂಬರ್ ಮುಟ್ಟ ಈ ಕಾರ್ಯಕ್ರಮವನ್ನು ನಮ್ಮ ಬೇತೆ ನಮ್ಮ ಈ ಊರುಡು ಪಂಚಿನ ಸಮಾಜದ ಒಂಜಿ ವಿವಿಧ ಕ್ಷೇತ್ರದ ಕೆಲಸ ಮಂತೊಂದು ಬರೋದು ಪಂಚಿನ ಅಕ್ಲ ಗಣ್ಯರ್ನಕ್ಲು ಇಲ್ಲಡೆ ಪೋದು ದೈ ನಡ್ಪುನ ಕಾರ್ಯಕ್ರಮ ದಾಯವೆಂದು ಪಂಡ ಒಂಜಿ ರೀತಿಯ ಸಾಮಾಜಿಕವಾಯಿನಂಚಿನ ಜಾಗೃತಿ ಮೂಡಿಸಿನಂಚಿನ ಕೆಲಸ ಇನಿ ಈ ಮರ ಬೊಕ ಪರಿಸರ ದಾಯ ಒರಿದು ಪೋಡು ಬಂಡ ನಮ್ಮ ತೂಂದುಲ ಕರಿನ 2 ವರ್ಷದಿಂಚ ನಮ್ಮ ವಾ ರೀತಿದ ಒಂಜಿ ಪರಿಸ್ಥಿತಿ ಇಡಲ್ಲ ನಮ್ಮ ಇನಿ ಸ್ವಾಭಾವಿಕವಾದ ಇನಿ ಬಾರಿ ಮಲ್ಲ ಗಂಡಾಂತರದ ಒಂಜಿ ಪರಿಸ್ಥಿತಿ ಇನಿ ಇಡೀ ಲೋಕ ಉಂಡು ಪ್ರಮುಖವಾದ ಈ ಕೊಂಜಿ ಕಾರಣ ನಮ್ಮ ಮನುಷ್ಯರ ಮಂತಿನಂಚಿನ ಕೆಲವೊಂಜಿ ಅನಾಚಾರಲಾದು ಈ ಪರಿಸರದ ಮಿತ್ತು ಪ್ರಕೃತಿದ ಮಿತ್ತು ದೈನ ಕಟ್ತದು ಅವೇನು ಐತ ದೈತ ಮಿತ್ತು ಬಿಲ್ಡಿಂಗ್ ಕಟ್ಟನದು ದೈ ನಡ್ರೆ ಎಲ್ಲ ಹೋಗುಚೆ ಐಕ್ ವಿರುದ್ಧವಾದ ಇನಿ ನಮ್ಮ ಒಂಜಿ ಸೇನಾನಿ ಕೃಷ್ಣನ್ನೇ ಈ ಕಣ್ಣೀರ್ ತೋಟದ ಕೃಷ್ಣನ್ನೇ ಆರು ನಿವೃತ್ತರ ಬೊಕ್ಕ ಆರು ಮಣಿಪಂದು ಕುಲ್ದಿಜೇರು ಇನಿ ಬತ್ತದು ಈತ ಮಲ್ಲ ಈ ಕಣ್ಣೀರ್ ತೋಟದ ಒಂಜಿ ಜಾಗೆ ಸಾಧಾರಣ ಮುಪ್ಪಂಜಿ 1 ಎಕರೆ ಮಿತ್ತು ಉಂಡು ಈ ಜಾಗೆಡಾರು ಈ ಕೃಷಿ ಮನ್ಪುನಂಚಿನ ಒಂಜಿ ಯೋಜನೆ ಪಡೆದಿತ್ತು ನಂಡ ಅವು ನಿಜವಾದ ಭಾರಿ ಶ್ರೇಷ್ಠವಾದ ಬಕ್ಕೊಂಜಿ ಅರೆಗೊಂಜಿ ಅಭಿನಂದನೆ ಖಂಡಿತವಾದ ಮನ್ಪೊಡರೆ ದಾಯ ಅಭಿನಂದನೆ ಮನ್ಪೊಡು ಬಂಡ ಇನಿ ಇಂಚಿನ ಒಂಜಿ ಪ್ರದೇಶರು ಒಂಜಿ 5 ಸೆನ್ಸ್ ಜಾಗೆಲ್ಲ ಎಲ್ಲ ಇಂಚ ಕೃಷಿ ಮನ್ಪೆರ ತಯಾರಿಜ್ಜರು ದಾಪಂಡ ಇನಿ ಆ ಭೂಮಿದ ರೇಟ್ ಬಂಗಾರದ ರೇಟ್ ಆತ ಈತ ಮಲ್ಲ ಜಾಗೆಡಾರಿಗೆ ಮನಸ್ಸು ಬಂತಿತ್ತು ನಂಡ ಈ ಕೃಷಿ ಇಟ್ಟು ಆರು ದೈ ನಡೆದು ಒಂಜಿ 4 ವರ್ಷ 5 ವರ್ಷ ಕಾಪುಡು ಆಯ್ತಾ ಫಲ ದಿಕ್ಕರು ಅಂಡ ಆರೆಗೆ ಮನಸ್ಸು ಬಂತಿತ್ತು ನಂಡ ಈ ಜಾಗೆನ ಒಂದು ಸೈಟ್ ಮಂತದ್ದು ಇಲ್ಲ ಮಂತದ್ದು ಮಾರ್ದು ಪೋದಿತ್ತು ಆರೆಗೆ ಕೋಟ್ಯಾಂತರ ಕಾಸು ಮನ್ಪಂಚಿನ ಅವಕಾಶ ಇತ್ತು ಅಲ್ಲ ಆರು ಐಕ್ಯ ಪೋಯ್ತು ಸಮಾಜದ ಒಂಜಿ ಆರೊಂಜಿ ಮಾದರಿ ಅನಂಚಿನ ವ್ಯಕ್ತಿ ಆಯ್ರೆ ಆರೊಂಜಿ ನಮಕ್ ಮಾತಿರೆಗಳ ಮಾದರಿ ಇನ್ನು ಶೇಖರ್ ಕಣ್ಣಿ ತೋಟ ಯಾನ್ ಕೋಡೆ ಅರ್ನ ಇಲ್ಲಡೆ ಪತ್ತು ದೈ ನಡ್ಪೆ ಅಂದ್ ಪಣ್ಣಗಾರ ಅರ್ನ ಇಲ್ಲ ಎಂಕ್ಲ ಹತ್ತು ಕುಡಂಜಿ ಯಾನ ಎಡ್ಡ ಒಂಜಿ ಕೃಷಿಕರ್ನ ಇಲ್ಲ ತೊಜಿಪೆ ಅರ್ನ ಇಲ್ಲ ಪೋದು ನಡ್ಕ ಇನ್ನು ಇಡೇ ಬನ್ನಾಗ ಭಾರಿ ಖುಷಿ ನಿಜವಾದ ಈ ಒಂದು ಕಾರ್ಯಕ್ರಮ ಮೂಲ ಮಂತಿನೆಕ್ಲ ಎಂಕ್ಲು ಮಂತೊಂದು ಬರೋನೆಕ್ಲ ಒಂಜಿ ಸಾರ್ಥಕ ಇನ್ನು ದೇಶಗೆ ಮುಖ್ಯವಾದ ಏರು ಬೋಡಿತ್ತು ಒಂಜಿ ಯೋಧೆ ಬೊಕೊಂಜಿ ಕೃಷಿಕೆ ರೈತೆ ಇನಿ ನಮ್ಮ ಕೃಷ್ಣನ್ನೇ ಅವ್ರು ಅಡ್ಲಾದುಲ್ಲೇರು ಆರು ಯೋಧರಾದಲ್ಲ ನಮ್ಮ ದೇಶದ ರಕ್ಷಣೆ ಮನ್ಪಂಚಿನ ಒಂಜಿ ಕಾರ್ಯ ಮಂತಿತ್ತು ನಂಡ 5 ಬೊಕ್ಕ 5 ನಿವೃತ್ತ ಬೊಕ್ಕ ಭೂಮಿ ಅಪ್ಪೆನ ಒಂಜಿ ಸೇವೆ ಮನ್ಪಂಚಿನ ಮಲ್ಲ ಒಂಜಿ ಯೋಗಾರಿಗೆ ತಿಕ್ಕದಂಡು ಅರ್ನೊಟ್ಟಿಗೆ ಅರ್ನ ಧರ್ಮಪತ್ನಿ ವಿಲಾಸಿನ ಆರ್ಲ ಆಯಕ್ ಜೊತೆಯಾದ ಆರ್ಲ ಈ ಒಂಜಿ ಕಾರ್ಯದ ದುಂಪು ಒಂದಿಲ್ಲ ನಮ್ಮ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿರ್ದು ಇನಿ ಯಾರನ್ನ ಇಲ್ಲಡೆ ಬೈದ ಇನ್ನು ಯಾರು ಎಂಕ್ಲೆಗೆ ಒಂಜಿ ಇಂಚಿನ ಕಾರ್ಯಕ್ರಮ ಅನ್ಪರೆ ಕೊರ್ನ ಎಂಕ್ಲೆಗೆ ಒಂಜಿ ಅವಕಾಶ ಮಂತಿ ಕೊರ್ನೆ ಕೆರೆಗೆ ಎಂಕ್ಲೆ ಸುರುಕಾದ ಕೃತಜ್ಞತೆ ಎಂಕ್ಲೆ ಅರ್ಪಣೆ ಮಂತಂದಿಲ್ಲ ಅಂಚನೆ ಅರ್ನ ಆಶೀರ್ವಾದ ಎಂಕ್ಲೆಗೆ ಅಂಚನೆ ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಮಾತೆರೆಗಳ ಬೋರ್ಡೊಂದು ಪಣಂದು ಇನಿ ನಮಕ್ ಅನ್ನ ಮುಖ್ಯನ ಅಂಚನೆ ಆಮ್ಲಜನಕಲ ಅತಿ ಮುಖ್ಯ ಆಮ್ಲಜನಕ
ನಮ್ಮ ಕಾಸು ಕೊರ್ದು ಎತ್ತನಂಚಿನ ಪರಿಸ್ಥಿತಿ ಬರ್ರೆ ಅಲ್ಲಿ ಅವು ಇಂಚಿನ ಮರ ದೈ ನಡ್ನಂಡ ಅವು ದುಂಬುದ ದಿನಟ್ಟು ಆ ದೈಡ್ದೆ ನಮಕ್ ಆಮ್ಲಜನಕ ತಿಕ್ಕು ಇನಿ ಮುಲ್ಪ ಕಣಿ ತೋಟದ ಉಪನಕ್ಲಂಗ ಭಾಗ್ಯ ಅಂತ ನೋಡು ಯಾಪಂಡ ಇನಿ 6 ನಡ್ತಿನ ದೈಟ್ ಅರೆಗೊರಿಯಾಗಿ ಮಾತ್ರ ಎತ್ತು ಉಪಕಾರ ಇಡೀ ಊರಿಗೆ ಉಪಕಾರ ಇಡೀ ಊರಿಗೆ ಒಂಜಿ ಪರಿಸರ ಏತು ಪೊರ್ಲು ಉಪ್ಪುಂಡು ಆಮ್ಲಜನಕ ಹತ್ತಿನಂಡ ಒಂಜಿ ನೆಮ್ಮದಿ ಅಂಚನೆ ನೆರಳು ಬೊಕ ಪೊರ್ಲು ಮಾತಲು ಒಟ್ಟಿಗೆ ಸೇದುಪ್ಪುನಂಚಿನ ಒಂಜಿ ಪರಿಸರ ಅದು ಉಪ್ಪುಂಡ ಐ ಕೃಷ್ಣನ್ನೇ ಬಕಾರ್ನ ಧರ್ಮಪತ್ನಿ ಬಕಾರ್ನ ಇಲ್ಲದಕ್ಲ ಅವಂಜಿ ಪರಿಶ್ರಮ ಅಂತ ಪಂಡ್ರೆ ಯಾನು ಇಚ್ಛೆ ಪಡೋದ್ರಲ್ಲ ಅರೆಗೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಪರವಾದ ಎಂಕಲು ಹೃತ್ಪೂರ್ವಕವಾಯಿನಂಚಿನ ಅಭಿನಂದನೆಗಳು ಅಂಚಿನ ಕೃತಜ್ಞತೆಯನ್ನು ಅರೆ ಕೊರಂದಿಲ್ಲ ಮಾತೆರಗಳ ಅರ್ನ ಒಂಜಿ ಕೆಲಸ ಮಾದರಿ ಅದು ಪಡಂದು ಪಣಂದು ಎನ್ನ ಈ ಪಾತ್ರೆ ಮುಕ್ತ ಜೈ ಹಿಂದ್ ಜೈ ಕರ್ನಾಟಕ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ತಕೋಟು ಒಂದೇತ ನಿರಳ್ಳಿ ಬೇತೆ ಬೇತೆ ಸಾಮಾಜಿಕ ಕೈಂಕರ್ಯಗಳು ನಡ್ತುന്ന ಒಟ್ಟುಗು ಕನ್ನ 3 ವರ್ಷದಿಂಚಿ ಇಲ್ಲ ಗೊಂಜಿ ದೈ ಪನ್ಪಂಚಿತನ ಕಾರ್ಯಕ್ರಮದ ಮಲ್ಪೋಡು ಪನ್ಪಂಚ ಜಿಟ್ಟಿಡ್ ವೃಕ್ಷಾಂಕುರ ರಕ್ಷಾ ಪನ್ಪಂಚ ಕಾರ್ಯಕ್ರಮವನ್ನು ಅಟನೆ ಮಾಡ್ತದ್ದು ಪ್ರತಿ ವರ್ಷಲ ಬೇತೆ ಬೇತೆ ನಮ್ಮ ಸದಸ್ಯರನ್ನ ಇಲ್ಲಲು ಐತೊಟ್ಟಿಗೂ ಸಾಮಾಜಿಕ ಧಾರ್ಮಿಕವಾದ ಮುಖಂಡರನ್ನ ಇಲ್ಲಲು ಬೋದು ದೈ ನಡ್ಪಂಚಿನ ಕಾರ್ಯಕ್ರಮ ನಮ್ಮ ಅಟನೆ ಮಾಡ್ತದೆ ಇನಿ ಕಾಂಡೆ ನಮಗೆ ಮಸ್ತ್ ಖುಷಿ ಹಾಕೊಂಡು ದೇಶದ ಸೇನಾನಿ ಆದಿತ ಪುನಂಚಿತ್ರ ಕೃಷ್ಣ ಆರ್ನ ಇಲ್ಲಲ್ಪೋದು ದೈ ನಡ್ಪುನಂಚಿತ್ರ ಕಾರ್ಯಕ್ರಮ ಮಾಡ್ತಾರೆ ನಮ್ಮ ಮಾತೆಲ್ಲ ಒಂಜಿ ಸರಿಯಾದ ಬದುಕೋಡು ನಂಡ ಒಂಜಿ ದೇಶಕ ಪುನಂಚಿತ್ರ ಸೇನಾನಿ ಅಂಚನೆ ನುಪ್ಪುಗೊರ್ಪುನಂಚಿತ್ರ ಒಂಜಿ ಕೃಷಿಕೆಲ್ಲ ಮುಖ್ಯಕ್ಕೆ ಅಂಚಿತ್ತಿನವಳು ಕೃಷ್ಣ ಆರು ಒಂಜಿ ಸೇನಾನಿ ಆದಿತ್ತಿದ್ದು ನಿವೃತ್ತ ಆಯ್ಬುಕ್ಕ ಕೃಷಿಕರಾದ ಒಂಜಿ ವೃಕ್ಷ ಸಮೃದ್ಧಿ ಮಲ್ಪಂಚಿನ ಕೈಂಕರಗಳು ಬೆಂತಿನಾರು ಆರ್ನ ಇಲ್ಲಲು ದೈ ನಡೆದು ಇನಿ ಇತ್ತೆ ಧನ್ಯಾವತಿ ಆರು ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರು ಆರ್ನ ಇಲ್ಲಲು ಬೈದ ಇನಿ ಆರ್ನ ಇಲ್ಲಲು ದೈ ನಡ್ಪಂಚ ಕಾರ್ಯಕ್ರಮ ನಮ್ಮ ಅಟೆಂಡ್ ಮಾಡ್ತಾರೆ ಈ ಒಂದು ಪುಲ್ಲ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಒಳ್ಳೆಯರು ಆರಿಗೆ ಅರ್ತಿಪಿಡ್ತಿಡು ಎದ್ಕೊಂಡು ಅಂಚನೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರ್ನ 13 ವರ್ಷದಿಂಚಿ ನಡ್ತುಂದು ಬರೋಡು ಕಾರಣ ಆಯ್ತಾ ಗುರ್ಕಾರಾದ ಉಪನಂಚಿತ್ರ ಜೀವನ್ ಕುಮಾರ್ ತೊಕ್ಕೋಟ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅವರೆಲ್ಲ ಅರ್ತಿಪಿಡ್ತಿಡು ಎದ್ಕೊಂಡು ನಮ್ಮ ಪ್ರತಿಷ್ಠಾನದ ಪ್ರತಿಯೊಂದು ಕಜ್ಜುಗಳ ವಿಶೇಷವಾದ ಸಹಯೋಗ ಸಹಕಾರ ಕೊರ್ಪನಂಚಿತನ ಶೇಖರ್ ಕಾಣಿ ತೋಟ ನಮ್ಮೊಟ್ಟಿಗೆ ಒಳ್ಳೆಯರು ಅವರೆಲ್ಲ ಅರ್ತಿಪಿಡ್ತಿಡು ಎದ್ಕೊಂಡು ಒಂದು ವೇಳೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಬೇತೆ ಬೇತೆ ಕಾರ್ಯಕ್ರಮ ಮಾಡ್ತಂದು ಇತ್ತನಲ್ಲ ಪರಿಸರ ಸಂರಕ್ಷಣೆ ಮಲ್ಪಡು ಐತೊಟ್ಟಿಗೂ ಪ್ರತಿಯೊರೆಲ್ಲ ಪರಿಸರದ ಪ್ರೇಮ ಉಪ್ಪೋಡು ಪ್ರತಿ ಮಲ್ಲದಿಟ್ಟಿಡು ಮಾಧವ್ ಉಳ್ಳಾಳ್ ನಮ್ಮ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಬಸ್ಸಿರೋಳ್ಳಿ ಉತ್ತರ ಕರ್ನಾಟಕಡು ಸಾಲುಮರ ತಿಮ್ಮಕ್ಕ ಎಂಚೊಳ್ಳೆರ ನಮ್ಮ ಮಂಗಳೂರದ ಭಾಗಡು ದೈ ನಡ್ಪುನ ಓಯೋ ಒಂಜಿ ಕಾರ್ಯಕ್ರಮ ಉಪ್ಪು ಐಟ್ ಮೇರು ವ್ಯಕ್ತಿತ್ವವಾದ ತೋಜಿನ ಚಿತ್ರ ಮಾಧವ್ ಉಳ್ಳಾಳ್ ಆದರೆ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಪ್ರತಿಯೊಂದು ಕಾರ್ಯಕ್ರಮವನ್ನು ತೂದು ಅಭಿಮಾನದಿದ್ದು ಈ ಒಂದು ನಮ್ಮಟ್ಟು ಒಳ್ಳೆಯರು ಅವರಿಗೆ ಅರ್ತಿಪಿಡ್ತಿಡು ಎದ್ಕೊಂಡು ಸೊ ಅನ್ನೇತ ಬಗ್ಗೆ ಹೆಚ್ಚಿನ ಮಾಹಿತಿನ ಕೊರಗೋಸ್ಕರ ಜೀವನ್ ಕುಮಾರ್ ತೊಕ್ಕೋಟ ಕಿನಂ
ತಕ್ಕನ ಇಲ್ಲಡಲ್ಲ ಧನ್ಯವಾದ ತಕ್ಕನೊಟ್ಟಿಗೆ ಯಾರನ್ನ ಪತಿ ನಾಗಪ್ಪ ಸೋಮೇಶ್ವರ ಅರೆಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದುಕೊಂದಿಲ್ಲ ಅಂಚೆನೆ ನಮ್ಮ ಬೈದಿನಂಚಿನ ಮಾತ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಮಾತ ಪದಾಧಿಕಾರಿಗಳೆಲ್ಲ ಮೋಕೆಡ್ ಎದುಕೊಂಡು ಇನ್ನು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಮೂಜಿ ವರ್ಷದಿಂಚ ಎಂಕ್ಲು ನಿರಂತರವಾದ ಮಂತೊಂದು ಬರೋದುಪ್ಪುನಂಚಿನ ಕಾರ್ಯಕ್ರಮ ಈ ವೃಕ್ಷಾಂಕುರ ರಕ್ಷಾ ಕಾರ್ಯಕ್ರಮ ಮನೆಗೊಂದು ಗಿಡ ಪನ್ಪುನಂಚಿನ ನೆಲೆಟ್ಟು ಇನ್ನು ಇಲ್ಲಿಲ್ಲಾಗಬಹುದು ದೈ ನಡ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ತೂನಾಗೊಂದು ಒಂದು ಎಳ್ಳೆ ಕಾರ್ಯಕ್ರಮ ಲೆಕ್ಕ ತೋಜು ಆಂಡ ಈ ಕಾರ್ಯಕ್ರಮದೊಟ್ಟಿಗೆ ಒಂದು ಜನಕ್ಲೆಗ್ ಅಂಚಿನ ಸಮಾಜಕ್ಕೆ ಒಂದು ಮೆಸೇಜ್ ಕೊರ್ಪುನಂಚಿನ ಕಾರ್ಯಕ್ರಮ ನಮಗೆ ಈ ಇತ್ತದ ಸಂದರ್ಭ ಮರಳು ದಾಯ ಬೋರ್ಡು ಪನ್ಪುನ ನಮ್ಮ ದಲ ಹೆಚ್ಚವಾದ ತಿರಿಯೋಡೊಂದಿಜ್ಜಿದೆ ಬಟ್ ನಮ್ಮ ಮಾತೆಲ್ಲ ಏನು ತೂತ ಅನುಭವಿಸ್ತಾ ಈ ಮರನ್ನು ಕಟ್ತಿನಿರ್ದ ಹತ್ರ ಪ್ರಕೃತಿ ವಿಕೋಪವಾದ ಪ್ರಕೃತಿ ಇದ್ದು ನಮಕೇತ್ ಆ ವಿರುದ್ಧ ಪ್ರಕೃತಿ ನಮ್ಮ ವಿರುದ್ಧ ಎತ್ತು ಆ ಒಂಜಿ ದ್ವೇಷನ್ನು ತುಜಿಪೊಂದುಂಡು ದಯಪಂಡ ನಮ್ಮ ಪ್ರಕೃತಿ ಮಿಂತ ಅನಾಚಾರ ಮಂತಿದ ಅಪಚಾರ ಮಂತಿದ ಅಂಚಾದ ಪುನಗ ನನ್ನ ಒಂಜಾತ್ ಆ ಪ್ರಕೃತಿಗೆ ನಮ್ಮ ಕೊರ್ಪುನಂಚಿನ ಕೊಡುಗೆನ ನಮ್ಮ ಒಂಜಾತ್ ಎಲ್ಲೆ ಮಟ್ಟಡನ್ನ ಕೊರಡು ಅದಕ್ಕೋಸ್ಕರ ಈ ಮಾಧವನ್ನ ಅರ್ನಂಚಿನ ಒಂಜಿ ಮೇರು ವ್ಯಕ್ತಿತ್ವದ ಅರ್ನ ಸಹಾಯ ಬಕ ಸೂಚನೆ ಬಕ ಮಾರ್ಗದರ್ಶನದ ಮೇರೆಗೆ ಎಂಕ್ಲಿಂಚಿನ ಕಾರ್ಯಕ್ರಮ ಪರ ಎಂಕ್ಲಿಗೆ ಸಾಧ್ಯ ಆಗ್ತದೆ ಕಾರಣ 3 ವರ್ಷದಿಂಚ ಇವಾಗ ಮಸ್ತ್ ಗಡಟ್ಟು ಮಸ್ತ್ ನಮ್ಮ ಸಮಾಜ ಉಪ್ಪುನಂಚಿನ ಧಾರ್ಮಿಕ ಸಾಮಾಜಿಕ ಬೇತೆ ಬೇತೆ ರಂಗಡು ಸಾಧನೆ ಮಂತಿನಂಚಿನ ಅಕ್ಲ ಇಲ್ಲಡ್ಬೋದು ಅಕ್ಲಲ್ಪ ಇಲ್ಲಡ್ ದೈ ನಡ್ದು ಅವಿನ ಒಂಜಾತ್ ಜನಕ್ಲೆಗೆ ಐತ ಪ್ರೇರಣೆ ಅವಡು ಸಮಾಜಗೊಂಚೂರು ಜಾಗೃತಿ ಮೂಡಿಸುಡು ಮನ್ಪಂಚಿನ ಉದ್ದೇಶ ಈ ಕಾರ್ಯಕ್ರಮದೊಟ್ಟಿಗೆ ಇನ್ನು ತುಯ್ಯಾರ ಅವಂಜಿ ಮರ ನಡ್ಪುಣ ₹1 ಕನೆಕ್ತೋಜು ₹1 ಮರ ನಡ್ಪುಣ ಕೆಲವರಿಗೆ ಅನಿಸು ₹1 ದೈ ನಡ್ಪೇರು ಐದೊಟ್ಟಿಗೆ ಪ್ರಚಾರ ಅನ್ಪೇರು ಆಂಡ ಇನ್ನು ₹1 ನಡಿನ ದೈ ಎಂಕ್ಲ 3 ವರ್ಷದ ನಡಿನ ದೈ ಇನ್ನು ಮಲ್ಲ ವೃಕ್ಷ ಅದು ಐಟ್ ಎತ್ತೋ ಹಣ್ಣು ಹಂಪಲ ಆಗ್ತಂಡು ಐತೊಟ್ಟಿಗೆ ಈ ಪರಿಸರಗೆ ಎತ್ತೋ ಆಮ್ಲಜನಕ ನಾವು ಕೊಡ್ತಂಡು ಇಂದು ನಮ್ಮ ಇನ್ನಿತ್ತ ದಿನಟ್ಟು ಅನ್ನ ಎತ್ತು ಮುಖ್ಯನ ಅಂಚನೆ ಆಮ್ಲಜನಕಲ ಅತಿ ಮುಖ್ಯ ಅದಕ್ಕೋಸ್ಕರ ಇನ್ನು ಐನತ್ತು ನಮ್ಮ ಸಮಾಜ ರೂಪುನಂಚಿನ ಮಾತೆಲ್ಲ ದೈನ ರೂಪುನಂಚಿನ ಆ ಒಂದು ಕಜ್ಜಾಗ ಕೈಪಾಡೋಡು ಪ್ರತಿಯೊರ್ನ ಇಲ್ಲಡ್ಲ ಇನಿ ಪೂರ ಇಲ್ಲ ಎಂಚ ಉಂಡು ಪಂಡ ಒಂಜಿ ಮೂಜಿ ಸಂಸ್ಥೆ ಇಲ್ಲಿತ್ತನಡ ಇಲ್ಲದೊಟ್ಟಿಗೆ ಎದುರುಡು ದಾಲ ಜಾಗೆ ಪೂಜಿ ಪೂರ ಇಂಟರ್ಲಾಕ್ ಪಾಡ್ದು ಅವೇನು ಓಲ ಮಣ್ಣು ತೋಜಂದ ಲೆಕ್ಕ ದೀಪೇರು ಅಂಡ ಅಂಚಿನ ಇಲ್ಲಡ್ಲ ದಯಮಂತದ್ದು ಒಂಜಾಲ್ನ ದೈ ನಡ್ಲಿ ನಿಕ್ಲು ಐತೊಟ್ಟಿಗೆ ಆ ದೈತೊಟ್ಟಿಗೆ ನಮಕ್ಲ ಮಸ್ತ್ ನೆರಳು ತಿಕ್ಕೊಂಡು ಅಂಚನೆ ನಮಕ್ಲ ಒಂಜಿ ಆಹ್ಲಾದವೈನಂಚಿನ ವಾತಾವರಣ ಉಪ್ಪುಣು ಪಂಪಂಚಿನ ಪಾತ್ರನ ಪಣೊಂದು ಇನಿ ಈ ವೃಕ್ಷಾಂಕುರ ರಕ್ಷಾ ಕಾರ್ಯಕ್ರಮ ಎಂಕ್ಲೆಗೆ ಈ ಧನ್ಯವಾದ ಅಕ್ಕನ ಇಲ್ಲಡೆ ದೈನರ್ ಪರ ಎಂಕ್ಲೆಗೆ ಒಂದು ಅವಕಾಶ ಕೊಡ್ತೀರ ಅದಕ್ಕೋಸ್ಕರ ಎಂಕ್ಲೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿಯಿಂದ ಅರೆಗೆ ಎಂಕ್ಲೆ ಕೃತಜ್ಞತೆ ಕೊರೋದಿಲ್ಲ ಅವಲಕ್ಕನೆ ನಮ್ಮ ಚಂದ್ರಶೇಖರ್ ಬೆರಲ್ ಅರೆಗ್ಲ ಈ ಸಂದರ್ಭ ನಾನು ಎದುಕೊಂದಿಲ್ಲ ಅಂಚನೆ ಕೃತಜ್ಞತೆ ನಾನು ಕೊನ್ನೋದಿಲ್ಲ ಈ ನೆರೆ ಕರೆಡು ಬರ್ತದೆ ನಮ್ಮ ಈ ವರ್ಷ ಅಂಕುರ ಕಾರ್ಯಕ್ರಮವನ್ನು ಒರ್ಲು ನಡಪಾಯಿನ ಕೊರನಂಚಿನ ಭಗತ್ ಸಿಂಗ್ ಸಾಕೆ ತಕ್ಕೊಟ್ಟು ಮುಖ್ಯ ಸರ್ವ ಸದಸ್ಯರಿಗೆಲ್ಲ ಈ ಮೂಲಕ ಧನ್ಯವಾದ ಕೊರೊಂದು ನನ್ನಲಾತು ಇನ್ನುಕುಲ ಈ ನಡಪನ ಕಾರ್ಯಕ್ರಮ ಅಂದರೆ ನನ್ನಲಾತು ಹೆಚ್ಚು ಪ್ರಯೋಜನ ಬರಡು ಬಂದು ಆ ಸೋಮನಾಥ್ ದೇವರೆಲ್ಲ ರಕ್ತೇಶ್ವರನ್ನು ಅಟ್ಟೊಂದು